ದಾದ ಮರೆ ಮೂಲು ಕೆಟ್ಟ ಮೂಟು ಪುಣೆಯನ್ನು ಬೈಚಲ್ ನನ್ನ ಮೂಡು ಚೌಲಿ ಆಯ್ಬೇಕ ಬರ್ಪಲ್ಲ ಅಂದು ಸಾವು ಮುನ್ನೆ ಗಿಡೋಟು ಒಂಜಿಲ ದಾಸವಾಳ ತಯಾತುಜಾ ಓಹೋ ಕೂಡ ಯಾನಿ ಎನ್ನಡಿಗೆ ಪಂಡ್ರಂಡತೆ ಇನ್ ಎಂಕ ದೂರ ಪೋಂದಿಲ್ಲ ಪಂದು ನಿಕುಲು ಎಂಕಾಲ ಅಂಗಿ ತೂದು ಗೆಸ್ ಮಂದಿ ಒಪ್ಪ ಚೆಕ್ ಎದುದ ಫೂಲ ಕರ್ತೆ ನಾವು ತಾದ ತಾದ ಟ್ರೆಡಿಷನಲ್ ಅಂಗಿ ಪಾಡ್ದೇರ್ ಪಂಡ ಮೊಗುಲ್ ಓವಾಂಡಲ ದೇವಸ್ಥಾನ ಅತ್ತಂದೆ ಓಡೆಗಂಡಲ ಪೋಂದಿಲ್ಲೇರಿಂದ ನೀನು ಹೋಗು ಅಲ್ಲಿ ಒಳ್ಳೇದಾಗ್ತದೆ ಮೊನ್ನೆ ನನ್ನನ್ನು ಗಣೇಶ ಕರ್ಕೊಂಡು ಹೋಗಿದ್ದಾನೆ ಏಮುನಿಯೊಂದು ಓಪನ್ ಮಾಡ್ಕೊರು ನಮ್ಮ ಏಪಲ ಇಂಚಿನ ವಿಷಯಡೆ ಅಮಸರ ಮಲ್ಪೆರೆ ಬಲ್ಲಿ ಉಂದೇನುಪುರ ದರ್ಪುನಗ ನಮ್ಮ ಸಮಾಧಾನೋಡು ದರ್ಪುಡು ಓಪನ್ ಮಾಡ್ರಿ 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 ಕನ್ನಡ ಮಾತಾಡಿ ಮಾರ್ರೆ ನಿಮ್ಮ ಸಂಸ್ಕೃತ ನನಗೆ ಅರ್ಥ ಆಗುದಿಲ್ಲ ಬುಳುಂಗ್ ಬುಳುಂಗ್ ಕುಣ್ ಕುಣ್ಗೊಂದು ಪೂಟ್ರಿ ಬನ್ನಿ ಮಾಮ್ ನಮೆ ಅಂದಜಾಂಡ ತಿನಿಕ್ ಅಂದಾಜಾಂಡ್ ಈ ಪೂಟಿ ಬಂಡದ ಇದು ಗಡಗಡ ಮಂತ್ ಪಾರ್ಕ ಮಸ್ತ್ ಜೋಡೆ ಬಾಜೆಲಾಂಡ್ ಇದು ಕೆಪಾಸಿಟಿಗೆ ಮೆಚ್ಚುಡು ಮಾರೆ ಇನಿ ಕಮ್ಮಿ ಇದು ನಾನು ಮೂಜಿ ಬಾಟ್ಲಿ ಅಣ್ಣ ತರ್ಪವೆ ಅಂದ ಅದವಸ್ತುಂಡು ಒಂದು ಒಂದು ಇತ್ತೆ ಸಮಾಯನಾತ್ರಿ ಈ ಅಕಾಡೆಮಿನಿ ತೂತೋಡು ಮಕ್ಕಳು ದಾಲಮಲ್ಲಿ ಯಾನೊಂದು ಓಪನ್ ಮಾಡ್ತಿ ತಿನ್ಪಿನ ತಿಂಕ ಕಾಲ್ ಮೇಯ್ಚಿ ಬೇಗ ಓಪನ್ ಮಾಡ್ತಿ ತಿನ್ಪಿನ ಮನಸ್ಸ ಅಂದುಂಡು ಬೇಗ ಓಪನ್ ಮಾಡ್ತೀಯ ಟಿಕೆ ಗೈಸ್ ಓಪನ್ ಅನ್ಕೊಡೆ ಇರು ಹೆಂಗಿದೆ ಇದು ಪೆದಂಬಾತಿರ್ನ ಅನ್ಕೊಡೆ ಲೆಟ್ಸ್ ಎಂಜಾಯ್ ಪಾರ್ಟಿ ಕೊಡ್ತಿದ ತಿನ್ಪಿನ ಎಂಗ್ಲ ಹೊರು ನಿ ಕೊರ್ನೆ ಅಂತ ಚೂರಿಯಾನು ತು ಪೂರಾ ಗೈ ಯಾನಿಗೆ ಅರ್ಧ ಪೂರ ಒಂಜಿ ಪ್ಯಾಕೆಟ್ ಕೊರಿಗೆ ಫೈನಲ್ ಅತ್ತ ಬಡ್ಚಾತ ಏನೊಂದು ಫೇವರೇಟ್ ನಿ ಗೊತ್ತುಂಟ ಬೋಡಿ ತನ ಕುಡಂತ ದೇ ಪೈಸಾ ದೇ ಕಾಸ್ಕೋ ನೀ ಈತ್ ಯಾವ್ದ ಪೊಕ್ಕಡೆ ದೊಡ್ಡದ ವೇಸ್ಟ್ ಮಾಡ್ತಿಲ್ಲ ಯಾ ತೂತೆ ಮಾರ ಈ ನಮ್ಮನೆ ಕುರೆ ನೀ ಅಂತ ತೂತಿದ್ನ ದೊಡ್ಡದ ವೇಸ್ಟ್ ಕಾಸ್ಕೋ ಇದನ್ನ ಮೊಬೈಲ್ ಮಾಡ್ದಿಗೆ ತಾನೆ ದಾತಿನಿಂದ ಬೇ ಹೊರ ಮಲ್ಲ ಜಂತಲಕ ರೈಸ್ ಸಾರ ಬೋತಿ ಸತ್ಯ ನೀಗ್ ವಾಸನೆ ಬರ್ತದೆ ಇಚ್ಚ ಎಂಕಲ ಬರ್ತದೆ ಅಸ್ಕಿ ಪುಸ್ಕಿ ಡಾಮ್ ಡೀಮ್ ಪುಸ್ಕಿ ಒಂದು ಪುಸ್ಕಿ ಅಯ್ಯೋ ದೇವರ ಗೈಸ್ ತಿರ್ತು ಹೋದ ತಿನ್ಕಾವೆ ಬಲೆ ನೀಗ್ ಬಡ ಒಂದುಂಡ ಸಮಪಾನ ಮೂಲ್ ಪೊಟ್ಟಿ ಆಲ್ ಸರಿ ಜೊಲ್ಲಿ ಆಳು ಏನ ನಾಯ್ದು ಕಡೆ ಮಲ್ಪುನು ಯಾರಲ್ಲ ಇತ್ತೇಡ ಮಾತ್ರ ಬಾರಿ ಮೋಕೆ ಪೊಟ್ಟಿ ಮೋಲ್ ಯಾಕೆ ನಿಂಗೆ ಬೊಕ್ಕ ಈಗ ತಾಗದಿನಿ ಅಜ್ಜಿ ಮಾರೆ ವಿಡಿಯೋ ಮಿನಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಮಸ್ತ್ ಕಮೆಂಟ್ ಮಲ್ಪ್ಲೆ